ನಮ್ಮ ಫ್ಯೂಚರ್ ಮದ್ಮೆ ಹಗ್ ಮಲ್ಪ್ಲೆ ಅಣ್ಣ ಹಗ್ ಮಲ್ಪ್ಲೆ ಲೂಸ್ ಮೋಷನ್ ಕೋಡಿಂಚಿ ಲೂಸ್ ಮೋಷನ್ ಕಕ್ಕುನ ವಾಮಿಟಿಂಗ್ ಹಲೋ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ಲಾಗ್ ಗಾಯ್ಸ್ ಫೈನಲಿ ಯಾನು ನಮ್ಮ ಶಿರೋದಿಲ್ಲ ಇದೆ ಅಪುರಣ ಅಮ್ಮನ ಇಲ್ಲಡೆ ಉಳ್ಳೇರು ಅಗಲು 2 ದಿನ ಕುಲ್ದು ಬಕಾರ್ಪೇರು ಎನ್ನ ಅಪ್ಪೆ ಹೊರ್ತಿ ಎಂಚೆನ ಅಪ್ಪೆ ಹೆಂಗೆ ಬಾರಿ ಏನೋ ನಿಂತು ಅಂಜ ಕಾಡೆ ಪುಲ್ಲೆನ ಬೇಗ ಒಯ್ದಿನಿ ಅಂಕಲ್ ಪುಲ್ಲೆನ ಬಂದಾಗ ಒಂಜಿ 10-10:30 ಮೂರು ಮುಟ್ಟದ ಶಿರುವ ಸೋವೆ ಇನಿ ನಮ್ಮ ಶಿರ್ವದ ಏನನ್ಪಿ ನಮ್ಮ ಶಾರದಾ ದೇವಿನ ವಿಸರ್ಜನೆ ಮಲ್ಪರೆ ಸೊಂಚ ಈ ಸರ್ತಿ ಅಂತ ಗ್ರ್ಯಾಂಡ್ ಉಣ್ಣ ಅಂದು ಪನ ಪಿಲಿವೇಶ ಪುರಂಡು ಆರಾಮಾಗಿ ಪೋಂದುಲ್ಲಿ ಅದೇ ತೂವರೆ ಪೋಂದುಲ್ಲ ಅಪುರ ಆಲ್ರೆಡಿ ಪಿದರ್ದುಲ್ಲು ಜೋಕ್ಲಿನ ಆಗಲ್ನ ಅಜ್ಜಿರು ಆಲ್ರೆಡಿ ಸಂಪದ ಆತನಿಗೆ ಅಂಚೆತ್ತೆ ಯಾನ್ಲ ಅಪುರಲ್ಲ ಪೋಪ ಚಲೋ ತಿನಿಗರಿಗೆ ಕಲ್ತ ಸೀನ್ ಪಜಪ ವೆಂಚೋಣ್ಣು ಎಲ್ಲ ಗೈಸ್ ನಮ್ಮ ಮೇಡಮ್ ಬತ್ತೇರಿ ಈಲವೇ ಮಾಡ್ತೀನಿ ಅರ್ಧರೆ ಬಿಡಿದಿಜ್ಜಲ್ಲ ಅಂಚ ಅವೇ ಹಂಗೆ ಮಾಡ್ತೀನಿ ನಂದಲ್ಲ ಉಂಡು ಬಂದ್ರೆ ನಮ್ಮ ಫ್ಯೂಚರ್ ಮದ್ಮೆ ಅಲ್ಲ ಜಿಗ್ಗಾತಿರುತ್ತೆ ಅಲ್ಲ ಇತ್ತಿನ ಜಿಗ್ಗಾತಿರಲಿ ಅಲ್ಲಿ ತಾಸದ ಬೆಟ್ಟಿಗೆ ಉಂಟಲ್ಲ ಅಲ್ಲ ಹಾಯ್ ಅಲ್ಪ್ಲೆ ಮಗ ಹಗ್ ಮಲ್ಪ್ಲೆ ಅಣ್ಣನ ಹಗ್ ಮಲ್ಪ್ಲೆ ಆರು ಹಗ್ ಮಲ್ಪ್ಲೆ ಏರ್ ಮಗ ಏರು ಆರು ಏರು ಇಲ್ಲಾಗೆ ಆಯ್ಷಿನ ಬೋರ್ಡ್ ಆಯ್ಷಿ ಬೋಡೆ ಆಯ್ಷಿ ಇರೈತೆ ಅಲ್ಲ ಬೋರ್ಡ್ ಆಯ್ಷಿ ಇಂದ ಆಯ್ಷಿ
ಸೊ ಗಾಯ್ಸ್ ಇಂಕಲೆ ಲಾಗ್ ಮರ నుంచి ಇಜ್ಜಿ ಕರೆಕ್ಟ್ ದೇಪನ್ನ ಕುಟ್ಲ ಬತ್ತಿ ಬಕ್ಕ ಜೋಕುಲ್ನ ಹೆಲ್ತ್ ಫುಲ್ಲು ಲಗಾಡಿ పోతుండు ఇంకల కోడే ఫుల్ హెడేక్ ఇస్తుంది ఒక జోకులేగ్ లూజ్ మోషన్ కోడించి లూజ్ మోషన్ కక్కును వామిటింగ్ ಸೊ ಅಂಚಾದ ಎಂಕಲೆಗ್ ಲಾಗ್ ಬರ ಗೈಡ್ ಮಾಡ್ಬೋದು ಕೋಡೆ ಮರ್ದು పోతా ಇತ್ತ ಇನಿ ಕೂಡ ಬಿದಾಡೊಂದಿಲ್ಲ ಮರ್ದಿಗೆ ಹಿಂಗೆ ಮಂಚಾಗಲ್ಲ ಸಾಮಾನು ಬರ ಕಂಡ್ರೆ ಬತ್ತೆ ಬರ್ರೆ ಇರ್ತದೆ ಅಂಚ ಬತ್ತದು ನನ್ನ ಜೋಕ್ಲೆ ಒಂಜಿ ಮರದಲ್ಲಿ ಸಂಬೋದು ಪಕ್ಕ ಇಲ್ಲ ಪೋಪಿನಿ కొంచెం బిదాడుతుంది అదే ఇంకా లాయి షెటర్ అయ్యో ఇంకా లాయిగు షెటర్లు ఇచ్చి పాప ఆయన బాబా ಇಲ್ಲ ಗೈಸ್ ನಮ್ಮ ಮಕ್ಕಳಂಜಿ ಆರಿಸಿ ಶೆಟ್ರಿ ಆರಿಸಿ ಅಂಕಲ್ನ ತಲೆ ಪಪ್ಪನ ಮುಟ್ಟು ಹೊಡಗಿತ್ತೆ ಆಪುಜಿ ಮಗ ಅವಲ್ತಲೆ ಅವತಲೆ ಪೂರ ತನಡ್ದು ಮಲ ಮಲ್ಲ ಮುಟ್ಟಲೆ ಅವಡು ಮಗಲಿ 2 ಜನಕ್ಕ ಯಾರು ಬಲೆ ಮಗ ಯಾರು ಮುಟ್ಟು ಕೋರ್ಜಿತ್ತೆ ಅಮ್ಮ ಮಾಡಬಹುದು ಕಂಪ್ಲೇಂಟ್ ಅಮ್ಮ ಮುಟ್ಟು ಮುಟ್ಟು ಅಯ್ಯೋ ಅಕ್ಕಚ್ಚಿ ಅಕ್ಕಚ್ಚಿ ದಾತನ ಅದೇದೇ ಇವತ್ತು ತೂಕ ಇತ್ತೆ ಡಾಕ್ಟರ್ ನಡಿಬೋದು ಏನೋ ಅನ್ಪಿರ್ ತೂಕ ಯಾನ್ರಿ ಇದಡ್ಯಾ ಹಾಂ ಸಾಧ್ಯ ಒಂದೇನ ಮಾಡೋದಿ ನೀರನ್ನ ಗೈಸ್ ಪೋದತ್ತಾ ಫೈನಲಿ ಡಾಕ್ಟರ್ ನಡಿಗೆ ಅವು ವೈರಲ್ ಐತೆ ಮಾತಾಡ ಲಂಚ ಅವನೊಂದಿಗೆ ಅವು ಬೇಕಾಗಲೆ ಪುರಿ ಆತನ ಅಂಚಾದ ಐಟ್ಲ ಆದಿಪ್ಪು ಬಂದಿರಾರು ಅಂಚ ಐಕ್ ಮರ್ದು ಕೊಡ್ದಿತ್ತಿರು ಕೋಡೆ ಅವು ಕೆಲವು ಜೋಕ್ಲಿಗೆ ಅಂಚ ಮೋಷನ್ ಪೋಪುಂಡು ಮೋಷನ್ ಹಾಕೊಂಡು ಬಂದಿತ್ತಿರು ಬಟ್ ಮೊಗಲಿಗ ಕಾರ್ಡ್ ಹಿಡ್ದಿತ್ತಿಲು ಐಕ್ ಬಂದಿರು ವೈರಲ್ ಆದಿಪ್ಪು ಹೊಂದಿರ ORS ಪುರ ಕೊರ್ರೆ ಬಂದಿರು ದಾಯಪಂಡಾಗು ದಾಲ ತಿನ್ನೊಂದಿಚ್ಚಿ ಕಾಂಡ್ ಹಿಡ್ದು ಕೋಡ್ ಹಿಡ್ದು ದಾಲ ತಿನ್ನೊಂದಿಚ್ಚಿ ಕರತ್ ಗೆತ್ತ ಅವಲಾಯಿ ಅವೇ ಸೊ ಒಂದೇ ಗಾಯ್ಸ್ ಹೆಂಗೆ ಅಂಚದೆ ಲಾಗ್ ಬರ ಕರೆಕ್ಟ್ ಮಲ್ಪರ ಅವನಿತ್ತಿ ಕೋಡಿಂಚಿ ಸೊ ಗಾಯ್ಸ್ ಫೈನಲಿ ಏನು ಇಲ್ಲ ಮತ್ತೆ ಅವೇ ಇನ್ನು ಗೀತೆ ದಲ ಮಲ್ಲ ಲಾಗ್ ಹತ್ತೊಂದು ಮಲ್ಲ ಲಾಗ್ ಮಲ್ಪರ್ಲ ಆಯ್ಜಿ ಎಂಕಲಿಗೆ ಆಲ್ರೆಡಿ ನಿಗಲ ರೀಸನ್ ಫಂಡೆ ಸೊ ಅವೇ ಇನ್ನು ಗೀತೆ ಗೈಸ್ ಐ ಹೋಪ್ ನಿಗಲ ಒಂದು ವಿಡಿಯೋ ಇಷ್ಟ ಆನದೇನು ವಿಡಿಯೋ ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಮಸ್ತ್ ಕಮೆಂಟ್ಸ್ ಮಲ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನಾನು ಸಿಗ್ಗ ನಮ್ಮ ನೆಕ್ಸ್ಟ್ ಲಾಗ್ ಅಂಟಿಲ್ ದೆನ್ ಟಾಡಾ ಬೈ ಬೈ ಟೇಕ್ ಕೇರ್